ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಬ್ಯಾಂಗ್ಳೂರು ನಾಲ್ಯದಿಂತ ವ್ಲಾಗ್ ಎಂಕ್ಲೆನ ಒಂದು ಎಂಕ್ಲ ಅಲ್ಪ ನೇಬರ್ಸ್ನ ಡಾಗ್ ಎನ್ನ ಮಗಲು ಅಲ್ಪ ತುಯಾರೆ ಪೋಯಲ್ಲ ಮನೀತುಜಿಗೆ ಅಂಚ ವೀಡಿಯೋ ಮಂತದ್ದು ಫೋಟೋಸ್ ಮಾತದ ತೊಂಬತ್ತಲ್ಲ ಇನಿ ಪೋತುವಾಡ ಇಲ್ಲಡಿತದ್ವಾ ಇನ್ನಿಲ್ಲ ಹರ್ಷಿತ ಹಠ ಮಂತ್ ಕುಲ್ಲಾಯಲ್ ಇತ್ತ ಲೆಕ್ಕ ಪಿದಟಿಯ ಕಬ್ಬನ್ ಪಾರ್ಕ್ ವಿಧಾನಸೌಧ ಮತ್ತು ಮೆಟ್ರೋಡ್ ಪೋತುಜ ಮೆಟ್ರೋಡ್ ಪೋತು ಬರ್ತ ಅಂದ್ ಒಂಚೂರು ಬರ್ಸ ಬರ್ತಂದು ಮಧ್ಯಾಹ್ನ ಅನಿಸ್ತದ ಪಿದಾಡ್ನಿ ಇಜಿಂಡಿತ್ತ ಇಲ್ಲು ಮುಟ್ಟ ಆತ್ವ ಕುಡ್ಲಕ್ ಮುಟ್ಟ ಆತ್ವ ಗಂಟೆ ಮೂಜಿ ಹಣ್ಣು 4:30 ಕುಡ್ಲ ರೀಚ್ ಆಪ್ನಿಗೆ ಬೈಯದ ಟ್ರೈನ್ ಸಾಧಾರಣ ಸುಬ್ರಹ್ಮಣ್ಯ ಕಡತ್ತದು ರೆಡಿಮೇಡ್ ಮಲ್ದಿನ ಅಂದ ಸರ್ ಇಲ್ಲಿ ಮಲ್ಪೊಲಿ ಅವು ಬೈದಿನ ಬಂಜಿ ದಾತ ಅಲ್ಲ ಪಂಪುಡ್ ಜಾಸ್ತಿ ಡಿಸೇಲ್ ಜಾಸ್ತಿ ಆಗ್ತದೆ ಸೇದ್ ಮಲ್ದಿ ಗೊತ್ತುಂಡು ಏನಾದ್ರು ಹುಷಾರಿಲ್ಲ ಎಂಕುಲಿನಿ ಮೆಟ್ರೋಡ್ ಬತ್ತ ಮೆಟ್ರೋಡ್ ವಿಧಾನಸೌಧ ಪೋಕ ಪಂದ್ ಕಬ್ಬನ್ ಪಾರ್ಕ್ಲ ವಿಧಾನಸೌಧಲ ತೂಕ ಪಂದ್ ಪಿದಾಡಿಯ ಮಧ್ಯಾಹ್ನ ಬೊಕ್ಕ ಪಿದಾಡಿ ಎಂಕುಲು ಇತ್ತ ಮೆಟ್ರೋದ ಕ್ಲಿಪ್ಪಿಂಗ್ ಪಾಡ್ಯತೆ ಅವು ಎಂಕ್ಲು ಅಲ್ಪ ಬನ್ನ ಪಾಸ್ ಆಯ್ನಿ ಏನು ರಪ್ಪ ದೆತ್ತತೆ ವಿಡಿಯೋ ಇದಕ್ಕೆ ಸೆಕ್ಯೂರಿಟಿದಾರ್ ತೂತ್ ಪಂಡಿರ ವೀಡಿಯೋ ಫೋಟೋಸ್ ದೆಪ್ಪೊಚ್ಚಿ ಪಂದ ಇದಕ್ಕೆ ದೆತ್ತಿಜಿ ಇದಕ್ಕಿತ್ತ ಮೆಟ್ರೋಡ್ ಉಲ ಹಿಡ್ದು ಏನು ಆಪೋಸಿಟ್ ಅಕ್ಲು ಕುಳ್ದಿತ್ತೇರು ಅಂಚ ಅಕ್ಲ ದೆತ್ತೆ ಎನ್ನ ಕ್ಲಿಪ್ಪಿಂಗ್ಸ್ ಅನಿ ಸೈಡ್ ಇಡುತ್ತೆ ಅಂಚನೆ ಎಂದುತ್ತುಲೆ ಕುರ್ಲರಿನ ಮಾರದಿತ್ತೇರು ದೈತ ಮಿತ್ತು ಒಂಜಿ ಮಡಿಕೆಡು ಇದ್ದಿಲು ಪಾರ್ದು ದಿತ್ತೇರು ಪಂಡ ಗೆಂಡ ಪಾರ್ದಿತ್ತೇರು ಅವು ಒಂದು ಸಾಫ್ಟ್ ಅವರೇ ಬಲ್ಲಿ ಪಂದು ಎಂಕುಲು ಇಡೇ ಬತ್ತೀನಿ ವಿಧಾನಸೌಧ ಹೈಕೋರ್ಟ್ ಬೊಕ ಕಬ್ಬನ್ ಪಾರ್ಕ್ ಒಂದು ಮೂಜಿ ಪ್ಲೇಸ್ಲ ನೆಟ್ಟೇನೆ ಉಂಡು ಕೈತಲ್ ಅಣ್ಣ ಒಂಚೂರು ನಡಪೊಡು ಒಂಜಿ 5-10 ನಿಮಿಷ ತೊಂದೆಪ್ಪೊಡು ವಿಧಾನಸೌಧ ತೂದು ಖುಷಿ ಎಂಕ್ಲು ಕೋಡೆ ಪೋಪಡ ಇಲ್ಲಡೆ ಒಂದೊಂಜಿ ಮಿಸ್ ಆಯ್ತು ಪ್ಲೇಸ್ ಅಣ್ಣ ದಾತನ ಹರ್ಷಿತ ಹಠಮಂತ ಕುಲ್ಲಾಯಲ್ ಅಂಚದ ಎಂಕ್ಲೆ ಪಿರ ಹೈಕೋರ್ಟ್ ವಿಧಾನಸೌಧ ಕಬ್ಬನ್ ಪಾರ್ಕ್ ಮಾತ ತುಯ್ಯರ ತಿಕ್ಕಂಡು ಪೂರ ಟೂರಿಸ್ಟ್ ಮತ್ತು ಮುಲ್ಪನೆ ಇತ್ತೇರು ಹೈಯೆಸ್ಟ್ ಟೂರಿಸ್ಟ್ ನಕ್ಲು ಇತ್ತೇರು ನಟೆ ಪೂರ ಫೋಟೋ ತೆತ್ತೊಂದಿತ್ತೇರು ಫೋಟೋಗ್ರಾಫರ್ನ ಕ್ಲಿಪ್ಪರ ಒಂಜಿ ಫೋಟೋಕು ಫ್ಯಾಮಿಲಿ ಫೋಟೋಗೆ 100-150 ಅಂಚ ಬರೀ ಇತ್ತಂತ ಚೂಡು ಎಂಕುಲು ಮೊಬೈಲ್ಡ್ ದೆತ್ತ ಎಂಕುಲು ದೆಪ್ಪಾಯ್ ಜಕ್ಲೆಡ ಫೋಟೋ ನಮ್ಮ ಸಂವಿಧಾನ ಶಿಲ್ಪಿ BR ಅಂಬೇಡ್ಕರ್ ರಾವ್ ಮೇರ್ನ ಸ್ಟ್ಯಾಚು ಇತ್ತಂಡು ಬೊಕ ಒಂಥರ ಖುಷಿ ಆಂಡು ಒಂದೊಂಜಿ ತೂದು ಒಂದು ಕೋಡೆ ಪೋದಾತು ಒಂದೊಂಜಿ ಮಿಸ್ ಮಂತೊಂದು ಅಂದಿತ್ತಂಡು ಹೆಂಗೆ ಮೆಟ್ರೋಡ್ ಪೋಪಿನೊಂಜಿ ಮಿಸ್ ಮಂತೊಂಡೆ ಅಂದಿತ್ತನು ಕೋಡೆ ರಾತ್ರಿಡು ಅಣ್ಣ ತುಲೆ ನಮ್ಮ ಪ್ಲ್ಯಾನೇ ಬೇತೆಪ್ಪುಂಡು ದೇವೇರ್ನ ಪ್ಲ್ಯಾನೇ ಬೇತೆಪ್ಪುಂಡು ರಾತ್ರಿ 12 ಗಂಟೆದೊಕ್ಕ ಪ್ಲ್ಯಾನ್ ಚೇಂಜ್ ಆದ ಎಂಕ್ಲು ಇನ್ನಿ ಉಂತಿನಿ ಎಂಕ್ಲು ಇನ್ನಿ ಪೋದಾಪುನು ಕಾಂಡದ 7 ಗಂಟೆದ ಟ್ರೈನ್ಡ್ ಇನ್ನಿತ್ತ ವೆದರ್ ಲಂಚನೆ ಭಾರಿ ಶೋಕ್ ಇತ್ತನು ಮೋಡಲ ಒಂಥರ ಬರ್ಸ ಬರ್ಪಿನಂಚಿನ ವೆದರ್ ಇತ್ತನು ಮಧ್ಯಾಹ್ನ ಒಂಚೂರು ಬರ್ಸ ಬತ್ತ ಪೋಣು ನಾಲ್ಪನಿ ನೋಡಂತೆ ನಮ್ಗೆ ಇವತ್ತು ಇಲ್ಲಿ ನೋಡ್ಲಿಕ್ಕೆ ಇತ್ತಲ್ಲ ಅದಕ್ಕೆ ಇವತ್ತು ಮೆಟ್ರೋ ಆಯ್ತು ಇದಾಯ್ತು ಪಾರ್ಕ್ ಆಯ್ತು ಇನ್ನೇನು ಉಂಟು ನೋಡ್ಲಿಕ್ಕೆ ಎಲ್ಲ ಕವರ್ ಆಯ್ತು ಎಂಕುಲಿತ್ತ ರೋಡ್ ಕ್ರಾಸ್ ಮಂತದ ಇಂಚಿ ಬತ್ತ ಈ ಸೈಡ್ ಹೈಕೋರ್ಟ್ ಉಂಡು ಅಂಚನೆ ಕಬ್ಬನ್ ಪಾರ್ಕ್ ಉಂಡು ರೋಡ್ದ ಈ ಸೈಡ್ ಹಿಡ್ದು ತುಯ್ಯರ ಬೊಕ್ಕಲ ಶೋಕ್ ತೋಜನ ವಿಧಾನಸೌಧ ಅಂದ್ ಎಟ್ಟಿಗೆ
ವೈಕ್ ಒಂದು ಶೋಕ್ ಇತ್ತು ಒಂದು ಹೆಂಗ್ ಫಸ್ಟ್ ಅವೇ ನಾವೇ ಹಲೋ ಬ್ಯಾಂಕ್ ಓಪನ್ ಇತ್ತಿನದೆ ಅಲ್ಲ ಮೂಲ ಹೈಕೋರ್ಟ್ ಚಿನ್ನು ಇನ್ನು ಮರತುಲ್ಲ ಒಂದೇ 10 ರೂಪಾಯಿ ರಡ್ಡಿದ ತೊಂಡೆ ಅಶ್ವಿನ್ ಮರಬೂರು ಅಣ್ಣ ಕುತ್ಕೊಳ್ಳಿ ಏನು ಮಾಡ್ತು ಅಲ್ಲ ಅವು ಕೋರ್ಟು ಮಿತ್ತಲ್ಲ ಮಿತ್ತಡು ಕೋಟದ ತೀರ್ಥ ಕಬ್ಬನ್ ಪಾರ್ಕ್ ಸ್ನೇಕ್ ಉಂಡಿಗೆ ಈತ ಜನಪ್ನ ಸ್ನೇಕ್ ಬರುವ ಅಶ್ವಿನಲ್ಲೇ ಜಾಸ್ತಿ ತುಂಬ ಇದೆ ಇಷ್ಟೊಂದಿದೆ ಐಸ್ ಕ್ರೀಮ್ ತಗೊಳ್ಳುವ ಹಾಂ ಓ ಕಲರ್ ಅವು ಹೂವಾ ಅವೇ ಅವ 5 ಕೊಡಿ ಬ್ರಾಹ್ಮಿ ನೇ ಫೋಟೋ ತೆಗೆತಂದುಲ್ಲೆ ಅವೇ ಅಲ್ಲ ಪನ್ಪುನ ಡಸ್ಟ್ಬಿನ್ ಇಜ್ಜ ಅಲ್ಲಲ್ಪ ಬ್ಲೂ ಕಲರ್ದ ಇತ್ತೇರು ತಿನ್ನ ಫುಲ್ ಅಕ್ಕೋ ದಕ್ಕೋ ಚಿಕ್ಕ ತಿಂತೀನಿ ತುಕ್ಕೆ ಬಾಲೂನಿ ಅನ್ಬತ್ತು ನೋಡ ಮುಲ್ಪ ಕುಕ್ಕುಲ ಪೆಲಕಾಯಿ ಎಲ್ಲ ಸೇಲಿಗೆ ದೀತಿತ್ತೀರ ಕುಕ್ಕು ಮಾತ ಬಾಡದಿತ್ತನ್ ಕೆಲವು ಕಡೆ ಬೊಕ್ಕ ಪೆಲಕಾಯಿ ಅರ್ಧ ಕೆಜಿಗೆ 100 ರೂಪೀಸ್ಗೆ ಇದು ಒಳ್ಳೆ ಟೇಸ್ಟ್ ಗೊತ್ತಾ ಕೇಳುವ ಆ ಕೆಜಿಗೆ ಅರ್ಧ ಕೆಜಿಗೆ ಎಷ್ಟು ಅಂತ ಬಾಡಿದೆ ಅಲ್ಲ ಇದು ಸಣ್ಣ ಮಾವು 250 ಕೇಜ ಜನ ಮಾತ್ರ ಮಸ್ತ್ ಇತ್ತೀರ ಈ ಸೈಡ್ ಹೆಂಗೆ ಫಸ್ಟ್ ಎಂಟ್ರಿ ಆಯ್ತು ಅಲ್ಪ ಜನ ಈ ಸೈಡ್ ಜನ ಮಸ್ತ್ ಇತ್ತೀನಿ ದಾದಾ ಏ ವರ್ಷ ಕುಲ್ಲೊಚ್ಚು ವರ್ಷ ಬುಲ್ಕಾಯಿ ತುಲ ಇಪ್ಪ ವರ್ಷ ಮಾಡಿ ಭಯ್ಯ ಅತ್ತೆ ಮಲ್ಲ ಉಂಟು ವೈಟ್ ಮಾತ್ರ ಉಲಾಯ್ ಕಲರ್ ವಾಸನೆ ಅತ್ತೆ ಗಲೀಜಿಲ್ಲ ಕಬ್ಬನ್ ಪಾರ್ಕ್ ಬಣ್ಣ ಮಸ್ತ್ ಮಲ್ಲ ಒಂಜಿ ಪಾರ್ಕ್ ಅವು ಒಂದು ಸೈಡ್ ಮರಕ್ಕಲ್ನ ನಿತ್ತನೆ ಫಸ್ಟ್ ಎಂಟ್ರಿ ಮಂತದೆ ಅವು ನೆಕ್ಸ್ಟ್ ಮಾವು ಮತ್ತು ಹಳಸು ಮೇಲೆ ಇತ್ತನತೆ ಅಲ್ಪ ನೆಕ್ಸ್ಟ್ ಒಂಜಿ ಕೆರೆ ಈ ಸೈಡ್ ಜೋಕ್ಲೆಗ್ಲ ಮಲ್ಲಕ್ಲೆಗ್ಲ ಎಂಟರ್ಟೈನ್ಮೆಂಟ್ ಗೇಮ್ಸ್ದ ಎಂಚಿನ ಗೇಮ್ಸ್ಲ ಗೊಬ್ಬುಲಿ 30 ರೂಪೀಸಲ್ಲಿ ಒಂದು ತುಲೆ ಒಂಜಿ ಕ್ಯಾಮರಾಡ ರೀಲ್ಸ್ ಮನ್ಪುನ ಅಂಚಿನ ಒಂದು ಬೌಲ್ಸ್ ಎಟ್ಲ ಎಂಕುಲು ಕುಲ್ಯ ನೆಟ್ ಯಾನ ಹರ್ಷಿತ ಆಶಿತ್ ಬೊಕ್ಕ ಬಾಲೆ ಕುಲ್ಯ ಬೊಕ್ಕ ಬ್ರೇಕ್ ಡ್ಯಾನ್ಸ್ ಉನ್ನತ ಐಟ ಅಂಕಿತ ಬೊಕ್ಕ ಅಶ್ವಿನ್ ವರ್ಷ ಕುಲ್ಲಿಯರ್ ಬೊಕ್ಕ ಟೈಮ್ ಆತ ನಿಜನ ಕೊಲಂಬಸ್ ಮಾತ ಕುಲ್ದಿರ್ ಪೂರ ಕುಲ್ಲಿನಿರ್ದ ಹತ್ರ ಇನಿ ಮಸ್ತ್ ಎಂಜಾಯ್ ಮಂತ ಈತ ದಿನದಲ್ಲಿ ಹೆಚ್ಚ ಇನಿ ಎಂಜಾಯ್ ಮಂತ ಪಾರ್ಕ್ ಪೂರ ಖುಷಿ ಆಣಿನಿ ದಿನ ನಾನು ಎಲ್ಲ ಪಿದೋಡಾಡತ ಪನ್ಪುನ ಬೇಜಾರು 2 ದಿನಕ್ಕಂದ ಬರ್ತದ 4 ದಿನ ಕುಲ್ಲುಲ ಕಾಂಡ್ ಆಯ್ತು ಆಯ್ಬಿಟ್ಟು ಜಾವು ಲೋಡ್ ಹಾಕುಂಡತೆ
ಇಂದು ಕಬ್ಬನ್ ಪಾರ್ಕ್ದ ಟ್ರೈನ್ ನೆಕ್ ಮಸ್ತ್ ಜನ ಪೋಂದೆರ್ ಒಂಜಿ ಕಬ್ಬನ್ ಪಾರ್ಕ್ ಫುಲ್ ರೌಂಡ್ ಹಾಕದ್ ಬರ್ಪುಂಡು ಅಂಚನ ಆ ಸೈಡ್ ಕೊಲಂಬೋಸ್ ಜಾರ್ ಬಂಡಿ ಪೂರ ಲೆತ್ತಂಡು ಎಂಕುಲು ಬೊಕ್ಕ ಪಿದಾಡಿಯ ಕ್ಯಾಬ್ ಪಂತ ಕ್ಯಾಬ್ಗೆ ವೇಟಿಂಗ್ ಮಂತೊಂದುಲ್ಲ ಒಂದೊಂಜಿ ಬಸ್ ತುಲೆ ಒಂದು ಟೂರಿಸ್ಟ್ ಬಸ್ಸಿಗೆ ಒಂದು ಇಡೀ ಬ್ಯಾಂಗ್ಳೂರು ರೌಂಡ್ ಹಾಕೌಂಡ್ಗೆ ಟೂರಿಸ್ಟ್ ನಕ್ಲೆಂಗೆ ಅಂಬಾರಿ ಪಂದ್ ತುಲಕ್ಲಿ ಮಿತ್ತು ಕುಲೊಂದುಲ ತೂವೊಲಿ ಇಡೀ ಬ್ಯಾಂಗ್ಳೂರುನು ಉಲಾಯಿರ್ದು ಸೀಟ್ ಪೂರ ಖಾಲಿಂಡು ಜನಕ್ಲು ಪೂರ ಮಿತ್ತು ಟಾಪ್ ಉಡ್ಲೇರು ಒಂದೊಂಜಿ ಶೋಕು ಇಡೀ ಬ್ಯಾಂಗ್ಳೂರುನು ಕವರ್ ಮನ್ಪುಣಿಗೆ ಇನ್ನಿತ್ತ ದಿನ ನೆಂಕುಲು ಮಸ್ತ್ ಎಂಜಾಯ್ ಮಂತದೆ ಪಂಡ ಇನ್ನೆಂಕ್ಲೊಟ್ಟಿಗೆ ಅಶಿತ್ಲೆತ್ತೆ ಮುರಣಿಪುರ ಆಯ್ಕೆ ಡ್ಯೂಟಿ ಬಿಸಿ ಇತ್ತಂಡು ಅಂಚದಕ್ಕೆ ರಜೆ ಮನ್ಪರ ಆದಿಜ್ಜಾಂಡ್ ಕೋಡೆ ಒಂಜಿತ್ತೆ ನನ್ನ ಫ್ರೆಂಡ್ ಒನಸು ಪೋನ ಮಧ್ಯಾಹ್ನ ಬೊಕ್ಕ ಇನ್ನಿಯೇ ತಿಕ್ಕಿನಿ ಇನ್ನು ಫುಲ್ ಡೇ ಎಂಜಾಯ್ ಮಂತ ಮಧ್ಯಾಹ್ನ ಒನಸ ಅದು ಬೇಗನೆ ಪಿದಾಡಿಯ ಅಂಚ ಲಾಯ್ಕ್ ಫುಲ್ ಕವರ್ ಆದು ಮಾತಾ ಪ್ಲೇಸನ್ನ ಕವರ್ ಮಂತದ ಇತ್ತ ಕ್ಯಾಬ್ ಒಂದು ವೆಯ್ಟ್ ಮಂತಂದಿಲ್ಲ ನಾನು ಇಲ್ಲಡೆ ಪೋಪುನು ಎನಿ ಕ್ಯಾಬ್ ಬಂದಾಗ ಮಸ್ತ್ ಪ್ಲೇಸ್ ತುಯಾರ ತಿಕ್ಕಂಡು ಒಂದು ಮೆಜೆಸ್ಟಿಕ್ ಬಸ್ ಸ್ಟ್ಯಾಂಡ್ ಒಂದು ಏಪಲ ನಮ್ಮ ಮೂವೀಸ್ಡ್ ಏಪಲ ತುಪ ಕೆಂಪೇಗೌಡ ಬಸ್ ನಿಲ್ದಾಣ ಅಂಚನೆ ಕುಡೊಂಜಿ ಕಂಠೀರವ ಸ್ಟುಡಿಯೋ ಅವಿನ ಪೂರ ತೊಷ್ಪವೆ ಸ್ಟೇಡಿಯಂ ಪೂರ ಅಶಿತ್ ತೊಷ್ಪ ಅಂದ್ ಬತ್ತೆ ಈ ಪ್ಲೇಸನ್ನು ಪೂರ ಎಂಕುಲು ತುಯಿಲ ಕಾಂಡು ಕ್ಯಾಬ್ಡ್ ಕುಲೊಂದಾಂಡಲ ಇಂಕ್ಲೊಂಜಿ ಅರ್ಧವಾಸಿ ಬ್ಯಾಂಗ್ಳೂರಿನ ತುಯಿಲ ಕಾಂಡು ಮಾತ ಪ್ಲೇಸ್ಲ ಎಂಕ್ ದಾದೆ ಗೊತ್ತಿನ ಒಂಜಿ ಓವ್ಲ ಪ್ಲೇಸ್ ತುಯ್ಯಡ ಅವು ಮದ ಪೂಜೆ ಎತ್ತು ವರ್ಷ ಪಂಡಲ ಅವು ಎಂಕ್ ಆ ಪ್ಲೇಸ್ಗೆ ಬೈದಿನ ಆ ಪ್ಲೇಸನ್ನು ತೂತಿನ ಮೆಮೊರಿ ಏಪಲ ಎನ್ನ ಮೈಂಡೆಡ್ ಅವು ಕಲೆಕ್ಟ್ ಆದಿಪ್ಪುಂಡು ಕೆಲವರಿಗೆ ಒಂಜಿ 10 ಸರ್ತಿ ತುಂಡಲ ಅವು ಮದಪುಂಡು ಬೊಕ್ಕೊಂದು ಸರ್ತಿ ಪೋನಾಗ ಎಂಕ್ ಅಂಚೆಜ್ಜಿ ಎಂಕ್ ಪ್ಲೇಸಸ್ ತೂಪಿನ ಪಂಡ ಮಸ್ತ್ ಇಷ್ಟ ಇಂಚ ಪಿಕ್ನಿಕ್ ಪೋಪಿನ ಇಂಚಿನ ಪೂರ ಪ್ಲೇಸ್ ಬೇತೆ ನಾಸಿಕ್ಗೆ ಪೋಯ ಅಂಚನೆ ಎನ್ನ ಅಕ್ಕ ಮಂಡ್ಯ ಇಡ್ತಿರ್ ದಿವ್ಯ ಅಕ್ಕ ಟೀಚರ್ ಅದು ಅಪ್ಪಗ ಮಂಡ್ಯಗ್ಲ ಪೋತ್ಯಾನು ಎನ್ನ ಅಪ್ಪಗ ವರ್ಷ ಇಜ್ಜಾಂಡು ಎನ್ನ ಮಗಳ LKG UKG ಅದಾನ ಇತ್ತಲ್ಲ ಆ ಟೈಮ್ ಪೋದಿತ್ತೇನು ಅಪ್ಪಗ ಶ್ರೀರಂಗಪಟ್ಟಣ ಮತ್ತು ಮೈಸೂರು ಅಲ್ಪಲ್ಲ ಪ್ಲೇಸ್ ಮಾತಾತು ಅವು ಪೂರಲ್ಲ ಹೆಂಗೆ ಪ್ಲೇಸ್ ಇತ್ತು ನಮ್ಮ ಮೈಂಡ್ ಅಂಚನೆ ಉಂಡು ಅಂಚನೆ ಲೂಲು ಮಾಲ್ ಒಂದುಲ್ಲ ತುಯಾರ ತಿಕ್ಕಂಡು ಪಿದಾಡ್ದಂಡೆಲ್ಲ ತುಯಾರ ತಿಕ್ಕಂಡು ಮಲ್ಲೆಜಿ ಎಂಕ್ ಬೊಕ ಮಾಲ್ ಪೂರ ಪೋಪುನ ಎಂಕ್ ಅದು ಇಷ್ಟ ಇಜ್ಜಿ ಮಾಲ್ಗೆ ಮಾತ ಪೋದು ಟೈಮ್ ವೇಸ್ಟ್ ಮನ್ಪುನ ಅದಿಷ್ಟು ತುಯಾರ ಮಾತ್ರ ಇಷ್ಟ ಮುರಣಿ ನಮ್ಮ ಓರಿಯನ್ ಮಾಲ್ಗೆ ಪೋಯತುಲೆ ಅಲ್ಪ ಒಂಜಿ ಅರ್ಧ ಗಂಟೆ ಟೈಮ್ ಸ್ಪೆಂಡ್ ಮಂತದ ಆತೆ ಜಾಸ್ತಿ ಪೊರ್ತು ಟೈಮ್ ವೇಸ್ಟ್ ಅದಲ್ಲ ಮಂತೀಜ ಇಂಚ ನ್ಯಾಚುರಲ್ ಅದು ಪಾರ್ಕ್ ಬೊಕ್ಕ ಇತ್ತುಲೆ ವಿಧಾನಸೌಧ ಅಂಚಿನ ಮಾತ ಪ್ಲೇಸ್ ತುಯಾರ ಇಷ್ಟ ಎಂಕ್ ಇಂಚ ಮಾಲ್ಗೆ ಮಾತ ಪೋದು ಟೈಮ್ ವೇಸ್ಟ್ ಮನ್ಪುನ ಇಷ್ಟ ಇಜ್ಜಿ ಮಾಲ್ ಮಸ್ತ್ ಇತ್ತಿಗೆ ಮಂತ್ರಿ ಮಾಲ್ ಪೂರ ಇಂಕ ಇಂಟ್ರೆಸ್ಟ್ ಇಜ್ಜಂಡ ಐಕ್ ಮಾತ ಪೋಪಿನ ನಂದು ಬಾರ್ಶೋಗುಂಡತ್ತ ಈ ಮೆತ್ತ ತೆಕ್ಕದನು ನಿಮ್ಗೆಲ್ಲ ಹತ್ತಿರ ಊರಿಗೆ ಬರ್ತಾ ಶಿಫ್ಟ್ ಈ ಕುಲ್ಲು ಆಡ ಕುಲ್ಲು 18 ವರ್ಷ ತಗೊಂಬಂದೆ ಇನಿ ಬನ್ನಗನೆ ಬಾಲ ಜಿತ್ತದಿತ್ತಲ್ಲ ಇಂಕುಲು ಔಟ್ಸೈಡ್ ದಾಲ ತಿಂಡಿಜ ಒಂಜಿ ಐಸ್ ಕ್ರೀಮ್ ತಿಂಡ ಬೊಕ ಅವು ಮ್ಯಾಂಗೋ ಚಾಟ್ ಇತ್ತನತೆ ಅವು ಶೇರಿಂಗ್ ಮನ್ ತಿಂಡ ಅಂಚ ಜೋಕುಲೆಗ್ ವಡ ಆತನಿಗೆ ಗೋಪಿ ಕನಾರೆ ಪಿದಾಡಿರ ಅಶ್ವಿನ ಜೋಕುಲ ಗೋಪಿ ಕನಾರೆ ಪೊತ್ತೇರು ಮುಲ್ಪ ಎಡ್ಡೆ ಗೋಪಿ ತಿಕ್ಕುಣಿಗೆ ಅಂಚ ಗೋಪಿ ಕನಕ ಪಂದ್ ಪಿದಾಡಿಯರು ಗೋಬಿ ಮಾತ್ರ ಭಾರಿ ಟೇಸ್ಟ್ ಇತ್ತನು ಇತ್ತೆ ಗೋಪಿ ಕಲರ್ ಪಾಡುಜಿರತ್ತೆ ಭಾರಿ ಟೇಸ್ಟ್ ಇತ್ತನು ಗೋಬಿ Brahmi, bye. Bye, Brahmi. Bye, bye. Brahmi, bye. ನಾ ಎಂಚಿನ ಕೊರೆಕ್ತನ್ ಗೊತ್ತಿಲ್ಲ ಪಾರ್ವೈದಿಂದ ಶಬ್ದ ಏನಕ್ಕೆ ಪಾಪ ಈಗ ಅವು ಈ ಮೂಲೆ ಎಪ್ಪುನತ ಬೇರೆ ಜ್ಞಾದಾಣ್ಣದು ಪಾರ್ವತ್ತಿನ ಬ್ರಾಹ್ಮಿ ಬ್ರಾಹ್ಮಿ ಆಯುಂಡಪ್ಪು ಇನ್ನ ಆಯುಂಡು ಬಂಗಾರ ಆಯುಂಡು ತುಪ್ಪಲ್ಲಿ ಆಯ್ತು ಪಲ್ಲಿ ತುಪ್ಪಲ್ಲಿ ಅಕ್ಕಗ ಆಯ್ತು ತುಪ್ಪಲ್ಲಿ ಆಯುಂಡು ಬಂಗಾರ ಆಯ್ತು ಪಲ್ಲೆಪ್ಪ ಒಂದು ಪಾಯಿ
ಆಯ್ತು ಪಲ್ಲೆ ಬಂಗಾರಿ ಆಯ್ತು ಪಲ್ಲೆ ಆಯ್ ಓಲಾತಿನ್ ತುಪಲ್ಲೆ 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 ಆಯ್ ಬ್ರಾಹ್ಮಿ ಫ್ಯಾನ್ ಉಂಡು ಬ್ರಾಹ್ಮಿ ಫ್ಯಾನ್ ಉಂಡು ಓ ಫ್ಯಾನ್ ಇಜ್ಜಿ ಅಲ್ದೆ ಆಯ್ ಬಾಬಾ ಕಿಚ್ಚು ಕೊಲ್ಲಪ್ಪ ಕಿಚ್ಚು ದೊಡ್ಡ ಮಗ ಮಾಮಿಗೆ ಆಯ್ ಉಂಡು ಆಯ್ತು ಪಲ್ಲೆ ಅಲ್ಲ ದೆಪ್ಪು ಆಯ್ತು ಪಲ್ಲೆ ಉಂಡಾಯ್ ಬೂವಾಯಿ ಬ್ರಾಹ್ಮಿ ಬ್ರಾಹ್ಮಿ ಕಿಚ್ಚುಕೊಲ್ಲೆ ಬ್ರಾಹ್ಮಿ ಬ್ರಾಹ್ಮಿ ಕಿಚ್ಚುಕೊಲ್ಲೆ ಪಕ್ಕಿ ಉಂಡು ಬ್ರಾಹ್ಮಿ ಪಕ್ಕಿ ಉಂಡು ಉಂಡು ಪಕ್ಕಿ ಉಂಡು ಬ್ರಾಹ್ಮಿ ಪಕ್ಕಿ ಉಂಡು ಬಂಗಾರಿ ಬಾಯ್ ಬಾಯ್ ಮನ್ಪ್ಲೆ ಅಲ್ಲ ಪಕ್ಕಿ ಅಲ್ಲ ಅವನು ಬಾಯ್ ಮನ್ಪ್ಲೆ ಬಂಗಾರಿ ಬಾಯ್ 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 ಬಂಗಾರಿ ಡಾಗಿ ಉಂಡೆ ಬಾಬಾ ಇಟ್ಟೆ ಡಾಗಿ ಉಂಡೆ ನಮ್ಮ ಡಾಗ್ ಇತ್ತನತೆ ಆ ಉಂಡೆ ಬಂಗಾರಿ ಇಂಕುಲೆಲ್ಲ ಪೋಪಿನಿಂದ ಬ್ರಾಹ್ಮರಿ ಗೊತ್ತಾತಂತ ತೋಜೋಡು ಎಲ್ಲ ಕಾಣೆ ಪೋಪ ಬಂದು ಇನ್ನಿ ಮಸ್ತ್ ಗೊಬ್ಬೊರ್ತು ಗೊಬ್ಬೊಂದಿತ್ತಲ್ಲ ರಾತ್ರಿ 11 ಕರಿನೆಲ್ಲ ವರ್ಷುಡನೇ ಗೊಬ್ಬೊಂದಿತ್ತಲ್ಲ ಜೋಮ್ ಅಂತಂದು ವರ್ಷುಡ ಗೊಬ್ಬೊಂದಿತ್ತು ವರ್ಷುಡ ಭಾರಿ ಇಷ್ಟ ಅಲ್ಲಿಗೆ ವರ್ಷಗಳಂಚನೆ ವರ್ಷಗ ಆತ ಇಷ್ಟ ಆಪುಜೇರಿ ಜೋಕುಲು ಹೆಚ್ಚಿಗೆ ಅದು ಅಂಡ ಬ್ರಾಹ್ಮರಿಡ ಮಸ್ತ್ ಇಷ್ಟ ವರ್ಷಗೆ ಏತ್ ಇಷ್ಟ ಆತಲ್ ಪಂಡ ಬರ್ಪುಜಮ್ಮಯ್ಯನ ಊರಿಗೆ ಬಂದು ಬುಲ್ತೆ ಈಗ ಔಟ್ಸೈಡ್ ತಿರ್ಗರ ಪೋರ್ ಇಷ್ಟೇಜಿ ಬ್ರಾಹ್ಮರಿನೊಟ್ಟಿಗೆ ಇಪ್ಪೊಡಿಗೆ ಬರ್ಪೂಜಿನ ಫಸ್ಟ್ ಟೈಮ್ ಎಂಕ್ಲೇನು ಬುಡ್ದು ಕುಲ್ಲರ ರೆಡಿ ಇತ್ತೆ ಬರ್ಪೂಜಮ್ಮ ಬರ್ಪೂಜಿ ಎಂಕ್ ಬ್ರಾಹ್ಮರಿ ಬೋರ್ಡ್ ಒಂದು ಎಂಕ್ಲ ಬ್ಯಾಗ್ ಮತ್ತು ಪ್ಯಾಕಿಂಗ್ ಮತ್ತು ರೆಡಿ ಇರುತ್ತೆ ಕಾಂಡೆಗೆ ಬೇಗ ಬಿದ್ದಾಡ್ರೆ ಉಂಡು ಓಕೆ ಫ್ರೆಂಡ್ಸ್ ಇನ್ನಿತ್ತು ಈ ವ್ಲಾಗ್ ನಿಂಡಿಗೆ ಎಂಡ್ ಮನ್ಪೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ